ಟೆಂಕ್ಷನ್ ಆಪುಂಡು ನೀರು ಪಾಡ್ನಾಗ ಬುಜ್ಜಿ ಒಂದು ಪೂರ ಬೊಲ್ಲ ಫೋನ್ ನೀರು. ಸರಿ ಸರಿ ಸರಿ. Guys, welcome back to my YouTube channel. ಬುಕ್ಕ ಮಾತೆಂಚೊಲ್ಲರೆ ತುಲೆ ಕಾಲೇಜ್ ಎಕ್ಸಾಮ್ ಅಂಡ ಅಂಚಿನಿ ಸಂಡೆಲ ನನ್ನ 4 ಡೇಸ್ ರಜೆ ಉಂಟು. ಬುಕ್ಕ ಎಕ್ಸಾಮು ಅಂತೂ ಕೋಡೆದಂಜಿ ಎಕ್ಸಾಮ್ ಅಂಡು. ಕೋಡೆದ ಎಕ್ಸಾಮ್ ಅಂತೂ ಭಾರಿ ಟಫ್ ಇತ್ತಡು. ಬರತ್ತೆ ನನ್ನೆಲ್ಲ ತೋಡ್ದಾದ ಹಾಪುಂಡು. ಅಂಚ ಐತೆ ತುಲೆ ಸಂಡೆ ತಂಚಿನಿ ಮಾತೆಲ್ಲ ಉಲ್ಲೇರಿ. ಅಂಚು ಕಾಂಡೆ ಬೇಗ ಲಕ್ಕದ ಪೂರ ಬೇಲೆ ಮಂತಾತ್ರೆ ನಾ ಅತ್ತದು ಕುಂಟದ ಪೂರ ದಾಯಪಂಡ ಬರ್ಸ ಬತ್ನ ಬುಕ್ಕ ಬೇಲೆ ಅನ್ಪೆರ್ಲ ಆಪ್ಚುತ. ಅದಕ್ಕೋಸ್ಕರ ಚಾಲು ಪೂರ ಚೂರು ಉಂದಾತ ದಾದ ಗೊಚ್ಚಿ ನಮ್ಮಲ್ಲಿ ಹೊಸ ಬರೋದುಂಡು. ನಿಗಲೆ ತುಷ್ ಬಂತಾರೆ ಗೋಡೆ ಇಡ್ತು. ಅಂಚೆ ತುಲೆ ಎಂಗ್ಲೆ ಬಜ್ಜೆ ಒಂಜಿ ಎಡ್ಡೆ ತಿಕ್ಕದೆ ತಿಕ್ಕದನ್ ತುಲೆ. ಅಂಚನೆ ಕೋರಿಲು ತೋಂದುಲ್ಲ, ಕೋರಿ ಗುಡ್ಡು ತೆತ್ತಿತ್ತಲ ತು ಹೆಜ್ಜಿ. ಏ ಬಜ್ಜೆ ಈ ದೊಡ್ಡಪ್ಪನ ಬಜ್ಜೆ ಪೂಜೆ ಇತ್ತ ಬಜ್ಜೆ ಉಂಟು. ಈತ ಅವು ಬೋರ್ಡ್ ಹಾಕೊಂಡು ಬೈ ಕಾಣಲ್ಲ. ಅದಕ್ಕೋಸ್ಕರ ಪೂರ ಪೆಜ್ಜಿದಿತ್ತ ಗಾಲಿಗೆ ಬುಡ್ದಿಂಗ್ ಕೋಡೆದ ಉಂಡು ಅಂತ ನಾನು ಬೂರ್ನ ಒಂತೆ ಪುಣೆ ಒಂತೆ ಪರ್ದು ಪೆಜ್ಜಿ. ಮುಲ್ತುಲೆಗೆ ಮುಲ್ಪಡ್ದು ನೀರು ಬರ್ಪುಂಡು ತುಲೆಗೆ. ಜಾಲ್ ಫುಲ್ ಅಂಚೆ ಚಂಡೆ ನುಂಗುನೆ ಹೆಜ್ಜೆ ಅಂದೆ ಮುಲ್ತುರ್ದರ ಚೂರುಂಡು. ಮುಲ್ತುದುಲೆಗೆ ಏತು ಬರ್ಪುಂಡು ಮುಲ್ತುರ್ದು ನಿಜ್ಜಿ ಇಂದೆ ನಮ್ಮ ಜಾಲ್ ತುಲೆಗೆ ಇರ್ಕದೇನೆ. ಅಲ್ಪಡ್ದು ನೀರು ಬರ್ಪುಂಡು. ಅಂಚ ಜಾಲ್ ನುಂಗುನೆ ಹೆಜ್ಜೆ ಏತು ದೊಂಬಿತ್ತಲ್ಲ. ಅಲ್ಪಡ್ದು ನೀರು ಬರ್ಪುಂಡು. ಎಂಚ ಗೊತ್ತುಜಿ, ಇಂಚ ಬಗ್ಗೆ ಸ್ಟಾರ್ಟ್ ಆಯಿನಿ ಅಣ್ಣ ನೀರು ಬರ್ಪುಂಡು. ಕರ್ಮ ಬರ್ಸಗ ಒಂಜಿ ನೀರು ಒಂಜಿ ಪೋಪುಂಡು ಹೆಜ್ಜಿ ತುಲೆ. ಕ್ರಿಕೆಟ್. ಜಾಗೆ ಹೆಜ್ಜಿಗೆ ಹಾಕಲೆ ಗೊಬ್ಬರ ಗ್ರೌಂಡ್ ಹಿಡ್ದದ. ಶ್ಯೆ. ಬಾಲ್ ಪೋಪುಜಿ. ಪನೆ ಗೊಬ್ಬರ ಫಿಕ್ಸ್. ವರ್ಷ ಇಜ್ಜಿತ್ತೆ ಬರ್ಪುನ ಪ್ಲಾನ್ ಉಂಡು. ಬೇರಿ ಗೊಬ್ಬುನಿ ಮಲ್ಲ ಪ್ಲೇಯರ್ಸ್ ನಕಲು ಕಾಡೆಂತು ವಿನ್ ಆತನ ಅಂಚ ಇನಿ ಮೆಕ್ಕಲ್ನ. ನಮ್ಮ ಐಪಿಎಲ್ ಆತು, ಟಿ20 ವರ್ಲ್ಡ್ ಸಾಧನೆ. ಮೂಜೆ ಜನ ಗೊಬ್ಬುನಿ. ವೆರಿ ಗುಡ್. ಅಕ್ಲೊಟ್ಟಿಗೆ extra player. Umpire. ಅಂಪೈರ ಅಕ್ಲು ಬಣ್ಣ ಭಾರಿ ಇಷ್ಟ ತುಲೆ. ಸ್ಟಾರ್ಟ್ ಆನ್ ಕ್ರಿಕೆಟ್. ಬೌಲರ್ ತೋಜೊಂದಿಜ್ಜೆರ್, ಬ್ಯಾಟ್ಸ್ಮ್ಯಾನ್ ಮಾತ್ರ. ವಿಕೆಟ್ ತುಲೆ. ಬ್ಯಾಟ್ಸ್ಮ್ಯಾನ್ಗೆ bowler, bowler Satwik, batsman Samarth. ಒಂಜಿ ಮಿಕ್ಕಲ್ಟಿ ಬೇಲೆ ನೀನು ಚಕ್ಕೆ ಎಡಿಟ್. ಹಾಂ, ನಿನ್ನ ಆಯ್ನ ಬಂದನ ಬುಮ್ರಾನ. ಹಾಂ, ಬೇರೆ ಒಳ್ಳೆ ಎಮ್ ಎಸ್ ಧೋನಿ ಆಯ್ತಾ ಬುಡ್ದುವೆ. ನಾನು ಮೆಲ್ಲ ಮೆಲ್ಲ ಮೆಲ್ಲ. ಅక్కడ ಬ್ಲಾಕ್ ಆದಿತ್ತು ಇತ್ತು ಸರಿ ನೀರು ಪೋಪುಂಡು. ಈ ಜನ ಕಡೆ ಫುಲ್ ಆದಿತ್ತು, ಚಪ್ಪಲ್ ಪೂರ ಪೋದಿತ್ತು. ಮೀನುಗೆ ಮೆಕ್ಕಲ ಬಾರಿ ಕ್ರಿಕೆಟ್ ಅಂತೀರಿ. ಹ್ಞೂ ತುಲೆ ಹೊಸ ಯೂಟ್ಯೂಬರ್. ಹಲೋ. ಶೇ ಗಲಾಟೆ ಮಾಡ್ಬೇಡ. ಒಬ್ಬೊಂದುಲ್ಲೇರ್ ಅಂಡಲ್ಲ ಲಾಗ್ ಬಂದು ಬ್ಲಾಗ್ ಬಂದು ಪೇರು ಭಾರಿ ಇಷ್ಟ ಆಕಲೆ ಲಾಗ್ ಬರ್ಪಂಡ. ಅಂಚೆ ತುಲೆಂದು ಪೂರ ಬೂರ್ದುಂಡು. ಬಜ್ಜೆ ಇದ್ದದಾಯ್ತು ಸೋಗೆ ಅನ್ಪೆಂಗ ನೆನಪಿಜಿತ್ತೆ. ಅವು ಬೂರ್ದುಂಡು ತುಲೆ ಮುನ್ಪುಂಡು. ಬಜ್ಜೆ ಇದ ತೋಜ್ಜಿ. ಬಲ್ಪೊಂಡು ಬೂರುನಿ ನೆತ್ತ ನೆತ್ತಲ ಬಜ್ಜೆ ಬೂರು ನೆಟ್ಟು ಕೆಲವುದುಂಡು ತೋಜ ರಾತ್ರಿ ದೈ ಪುರತೆ ಎಡ್ಡೆ ತಿಕ್ಕದು ಒಂದು ಮಂಜ ತುಲೆಗೆ ಫುಲ್ ಪುರಿ ಪೂರ ತಿಂತುಂಡು ತುಲೆ ಮಾತ ಪುರಿ ತಿಂತುಂಡು ತುಲೆ ಪುರಿ ಪೂರ ತಿಂತುಂಡು ಮಂಜಲ್ಲ ಮಂಜಲ್ಲ ಫುಲ್ ಪುರಿ ತಿಂತೀನಿ ಇಜ್ಜಿ ನಾಗರ ಪಂಚಮಿಗೆ ಇಜ್ಜಿ ಅಡ್ಡಿರ ಕೊರ್ತ ಟೆಂಕ್ಷನ್ ಆಪುಂಡು ನೀರು ಪಾಡ್ನಾಗ ಬೊಜ್ಜಿ ಒಂದು ಪೂರ ತೀಯರ್ ತಿಕ್ಕುನೆ ಬರ್ಸಗ ತುಲೆಗೆ ಎಡ್ಡೆ ತಿಗುರುತಿರು ಬಾರಡ್ ಒಂಜಿ ಪೂರಿ ಇತ್ತು ಪೂರ ದೈದಿ ಎಡ್ಡೆ ತಿಗುರ್ತೇನೆ ತುಲೆ ಬರ್ಸಗ ನಂಜಿ ಚಿಗುರು ಪೂರ ಒಂದುಂಡದ ಸರಿ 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 ಆಂಡ್ ದಾದಾ ಆಂಡ್ ಒಂದುಲೇರೆ ಅಕ್ಲೆಗ್ ಮಾವೇನೆ ಮಣ್ಣು ಪೊಡಿಗೆ ವೀಡಿಯೋ ಅಂಚ ಇತ್ತೆ ಪೊಸ ಬರ್ಸ ಬನ್ನಗ ಒಂಜಿ ಖುಷಿ ಆಪುಂಡು ಪಂಡ ಇತ್ತೆ ಆ ತಜಂಕ್ ಪೂರ ಆಪುಂಡು ಇಂಕ್ಲೆ ಈ ಸಲ ತಜಂಕ್ ಓಲ ತಿಕ್ಕಿಚೆ ನಮ್ಮಲ್ಪ ಆತಿಚೆ ಅಂಚ ಬುಕ್ಕಿ ಬರ್ಸ ಬನ್ನಗ ಪೂರ ತಿನ್ನೋಡಿಗೆ ಅವು ಪೂರ ತಿಂದ ಬಾರಿ ಎಡ್ಡೆ ಪಂಡ ಅವು ತಿಕ್ಕುನೇ ಬರ್ಸ್ತದ ಟೈಮ್ ಅಪ್ಪಾಗ ಅವೇನೆ ಕಜ್ಜಿ ಪೂರ ಮತ್ತು ಕೆಲವು ತಿಕ್ಕಳು ಕಜ್ಜಿ ನಮ್ಗೆ ತಿಂದಲ ಆತಂಡೆ ನಮ್ಮಲ್ಪ ನಲ್ಲ ತಿಕ್ಕಿಚಿತ್ತೆ ಒಲ್ಪ ತಿಕ್ಕನ ಕಮ್ತದ ಮುಂಪೋಡು ತಜಂಕ್ ಅವು ರೋಡ್ ಸೈಡ್ ಪೂರ ಉಂಟು ಬೊಕ್ಕ ಕೆಲವುದ ಪೂರ ಅಂಚೆ ಅಲ್ಲ ಹಂಬ ಪೂರ ನಾಟಿಲ ಸ್ಟಾರ್ಟ್ ಆತೆ ಫುಲ್ ನೀರು ಇರ್ಕುದುಂಡು ಏ ತಿಕ್ಕುಂಡಲ್ಲ ಚೇನೆ ಅಲ್ಲ ಪೋಪುಂಡು ಅಲ್ಲ ತುಂದಿಚ್ಚಿ ನೆಕ್ಸ್ಟ್ ಆಂಡ ಮ್ಯಾಚ್ ಆಂಡ್ ಕಪ್ಪತ್ತು ಬ್ಯಾಟ್ ಎಣ್ಣೆನಕ್ಲೆ ಮೂಡದಿರೇನು ಪಾರ್ದಿ ತುಲೆ ಮೂಡದಿರೇನು ದತ್ತುದಿರೇರು ತುಲೆ ಏ ತುಂಡು ತುಲಿಗೆ ವರ್ಷ ಬತ್ತಂದ್ರೆ ಅಕಲ್ನ ಗೊಬ್ಬ ಅರ್ಧ ಗುಂತುಂಡು ಈತ ಪೊರ್ತು ಅಕಲ ಗುಂತು ವಾ ಗೊಬ್ಬು ನೀ ಏನೆಲ್ಲ ಸತ್ತೀರಿ ಪಂಡ ವೀಡಿಯೋ ಮನ್ಪೇರ ಐಕ್ ತುಲೆ ಬರ್ಸ ಬರ್ತದೆ ತೋಡೆ ಬೇರೆ ಗೊತ್ತು ಬರ ಜನ್ಯ ತೋಜು ನಿಜ ಗೊತ್ತು ಮುಂದೆ ಅಕಲೋಡಿ ಬೇರೆ ಬಾಲ್ ತಿಕ್ಕಣ ಬಾಲ್ ಬಾಲ್ ಬೋಂಡ ಓಡಂಡು ತೋಡುಗ ಶೇ ಬಾಲ್ ಬೋಂಡಿಗೆ ತೋಡುಗು ತುಲೆ ನಾಡಿರುಜ್ಜ ಆನಗೊಬ್ಬರ್ದಡು ಉಂಟು ಶೇ ಹಾಂ ಬಾಲ್ ಇಜ್ಜಿ ಶೇ ಗೊಬ್ಬು ಗೊಬ್ಬುದಲ್ಲ ಅಷ್ಟು ಬಾಲ್ ತೋಡುಡು ಬೋಂಡು ಲಾಸ್ಟ್ ಚೊರೆ ಬೊಲ್ಲ ಫೋನ್ ನೀರು ಸ್ವಲ್ಪ ನೀರೇ ಹೋಗ್ಬೇಕು ಬರ್ತಾ ಪಂಡ ಬರ್ತಾ ತಿರ್ದು ಬತ್ತ ಅಕ್ಲೆಗ್ ಬಾರಿ ಇಷ್ಟ ಲಾಗ್ ಮನ್ಪಿನ ಪಂಡ ಅಕ್ಲೆಗ್ ಇತ್ತನೊಂಜಿ ಜಾಲಿ ಆಪುಂಡು ಒಂಥರ ಟೈಮ್ ಪಾಸ್ ಪೂರ ಆಪುಂಡು ಮೂಜೊಂದಟಿಗೆ ಇತ್ತೆ ದೂರ ಗೊಬ್ಬೆರ ಪೋಯೆರ್ ಅಂಚಾದ್ ಅಕ್ಲು ಇತ್ ಪೊರ್ತಿತ್ತೆರ್ ಲಾಗ್ ಪಂಡ ಆಂಡ ಬರ್ಪೆರ್ ಅಂಚೆನೆ ಅಕ ಒಂಜಿ ಲಾಗ್ ಮಂತೆ ಬೊಕ ಇತ್ತೆ ತುಲೆ ಅಂತೆ ಉಗುರು ಕಟ್ ಮನ್ಪೊಡು ದಾಯೆ ಪಂಡ ಉಂದು ಪೂರ ಕಟ್ ಆತುಂಡು ಕುಜಲ್ ತಿಕ್ಕಲ್ದ್ ಕಟ್ ಆತುಂಡು ಅಂಚ ಬೊಕ ಗಲೇಜಿಲ ಆತುಂಡು ಒಂಥರ ನರಕ ತೋಜುಂಡು ಇಂಚ ಉಗುರು ತೆಲಿಕೆ ಉಂದು ಪೂರ ಕಟ್ ಮಂತುಲೆ ಈತಿತ್ತ ಮಲ್ಲ ಉಗುರು ಆತುಂಡು ಪಕ್ಕಡೆ ವೇಸ್ಟ್ ಅವು ಕುಂಟು ಪೂರ ಪೋದಾಂಡ್ ಅಂಚಿತ ಕಟ್ ಮಂತುಲೆ ಫುಲ್ ಹೊರಬ ಪೋದು ಬರಡದು ಐಕೋಸ್ಕರ ಬೇಜಾರ ಬಟ್ ಮಲ್ಲಿ ನರಕಲ ತೋಜಿಂದು ತುಲೆ ಇಂದು ರಡ್ಡ್ ಕಟ್ಟಾಂಡು ಕೋಟೆ ಅಂಚೊರ ಪೂರ ಕಟ್ಟ ಪನ್ಪ ಬೊಕ ಈ ನೈನ್ ಪಾಲಿಶ್ ಪೂರ ಪೋತಿನಿ ತುಲೆ ನಮ್ಮ ಅರ್ಧ ಬರ್ಧ ಪೋಪುಣಿಜ್ಜಿ ಫುಲ್ ಪಾಡ್ನಗ ಅಪಗ ಏತ್ ಬೇಗ ಪೋಪುಂಡು ಇಜ್ಜಿ ನೈನ್ ಪಾಲಿಶ್ ತುಲೆ ಅಂಚಾತನೆ ತುಲೆ ಗಾಯ್ಸ್ ಫೈನಲ್ ಕಟ್ ಮಂತೆ ಎಂಕ್ ದಾನ ಒಂದು ಕಟ್ ಮನ್ಪೆರೆ ಮನಸ್ಸೇ ಬೈಜ್ಜಿ ಅಂಚದ್ದು ಅಂಚದು ಒಂಜಿ ದೀತೆ ಉಪ್ಪಡು ಬರುಂದು ದಾತನ ಅಂಚ ಅದು ಇತ್ತೆ ಈ ಲಾಗ್ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ please subscribe like share bye.